ನಾರಾವಿ ನಿಕ್ಲ ಅರ್ವ ಕರಿದು ಬೊಕ ನಾರಾವಿ ದಿಕ್ಕುನು ಅಂಚ ಅಂಚ ಉಂಡದೆ ಫಸ್ಟ್ ಪಿಯುಸಿದ ರಜೆ ಕೊಟ್ಟೆ ಗಲ್ಲಾರೆ ಐದಕ್ಕ ಪತ್ತೆ ಬಜ್ಜೆ ಬಜ್ಜೆ ಕೊಟ್ಟೆ ಬಂದಿ ಅಂಚ ಉಂಡದೆ 5 ವರ್ಷ ದಸರಾ ರಜೆಕ್ ಒಂಜಿ ದಸರಾ ರಜೆ ದಿಕ್ಕುಜ ಪಿಯುಸಿ ಐಕ್ ಕೈ ನೋಪರೆ ಒಂಜಿ ಪೊರ್ನ ಹಾ ಅವು ಎಂಕ್ಲೆ ಅಲ್ಲಿ ಭಾಷೆ ಕೈ ನೋಪು ಭತ್ತದ ನೋಡಿಯುವುದನ್ನು ಕೈ ನೋಪುವುದಂತ ಹೇಳುದು ಕನ್ನಡದಲ್ಲಿ. ಅಂಚ ಅಂಚ ಮನಗೆ ನಮ್ಮ ಮಾಮನುಲ್ಲೇರನ್ನ ಅಪ್ಪನ ಮೆಗ್ಗಿ ಅಪ್ಪನ ಮೆಗ್ಗಿ ಪನ್ಪುನಿ ಈ ಕಾಲು ಬೆಂದು ಕಾಸು ಮಲ್ಪುನ ಪರ್ನ ಒಂದು ಬೆಂಡ ಒಂಚೊಂಚೂರು ಪಾಡೋಡು ಆ ಪಂಡ ಮಾಮ ಇದು ಪಂಡರದ್ದ ಯಾನಿ ಬಿಯರ್ ಬತ್ತ ಮಧ್ಯಾಹ್ನ ಅಕಲೆ ಮದ ಬಿಯರ್ ಬಿಯರ್ ಕಲಿ ಮದ ಇರ್ತೇನೆ ಯಾ ಮಾಮ ಪಾಡುವೆ ಅಂಚ ಒಂಜಿ ಕಂಡು ಕಂಡದು ಪಾಡು ಅಂತ ಅಪ್ಪ ಪತ್ತನೆ ಫಸ್ಟ್ ಪೀಸ್ ಪತ್ತನೆ ಹಾಸ್ಟೆಲ್ ಟೀಚರ್ ಫಸ್ಟ್ ಪೀಸ್ ನಿನ್ನ ಬಿಡು ನಿನ್ನ ಫುಲ್ ಗೊತ್ತಿಲ್ಲ ಅಂದು ಮಾರೆ ಆತೆ ಪಂಡಿ ಪರ್ರೆ ಅಪ್ಪ ಸೊಪ್ಪುಡ ಮಂಡೆ ಅಂದ ಪ್ಲೇಟ್ ತಕ್ಲೆ ಮಾರೆ ಪ್ಲೇಟ್ ಇಜ್ಜ ಅಂದು ಫ್ಯಾನ್ the ಗಾಳಿ ಮಾರೆ ಎನ್ನ ಗಾಳಿ ಇಡತ್ತಿ ಒಡ್ಪುನ ಮಂಡ ಎಷ್ಟೇ ಗೊತ್ತನ ಒಂಜಿ ಬಾರೆ ಒಂಜಿ ಕೈಲಿ ದೆಪ್ಪುನೆ ಒಡ್ಪು ಏರ್ನ ತೈಲಗೆ ಏರ್ನ ಒಡಪ್ಪದಾವ್ ಗರ್ಗ ಸೈಪ್ ಮರಕ್ಕೆ ಗರ್ಗ ಸೈಪ್ ನಿಕ್ಲ ಲಾಲ್ ಜಂತ ಇದ್ರು ಗರ್ಗ ಸೈಪ್ ಒಡ್ಪು ಅಂಡ್ರುಂಡ ನೂಕ್ಲ ಅಂಡ್ರುಂಡ ಮಾತನೆ ಸೂಪರ್ ಆತನ ಸೂಪರ್ ಆತನ ಆ ಜನ ಯಕ್ಷಗಾನ ಪಂಚಿನ ಜನ ಆ ಜನ ಈತ ಸ್ವಂತ ಮಾತದ ಒಂದು ಟೀಮ್ ಅವತ್ತಿ ಅದು ಬಾಲೆ ಒಂದು ನಮ್ಮ ಕುಡ್ಲಾಡ ಆದಿನ ಕ್ಲಾಸ್ ಮುಟ್ಟ ಏ ಆದಿನ ಕ್ಲಾಸ್ ಮುಟ್ಟ ನಾಟಕ ಸಾಧನೆ ಅಂತಂತೆ ಸಾಂಗ್ ಅಂತ ಮುರನ್ನ ಮುರನ್ನ ಸಾಂಗ್ ಮಾಡಿ ತೊಂಡೆಕಾಯಿ ಕಾಲದೆ ತೊಂಡೆ ಕಣ್ಣು ಕೆಂಪು ಮಲ್ತೊಂಡೆನೆ ನರ್ವಸ್ ನಾರಾಯಣೆ ಓ ನರ್ವಸ್ ನಾರಾಯಣೆ ಗಂಗಸರ ನಿಂಗೊಂಡೆ ಚಾ ಕಂಡು ತಿಂಡೊಂಡೆ ಮುಸುಂಟು ನುಚ್ಚೊಂಡೆನೆ ನರ್ವಸ್ ನಾರಾಯಣೆ ಓ ನರ್ವಸ್ ನಾರಾಯಣೆ. ಒಂದು 4 3 5 5 last last ಒಂದು ವರ್ಗ ಮೆಲೋಡಿ ಸಾಂಗ್ ಹೆವಿ ಇದೆ ಅದು ಬೀಜ ರೋರ್ ಅಪ್ಪಣ ಸೇವಂತಿ ಈ ಮಂಗ ಸೀದಾ ಬಂದ್ಬಿಡತ್ತಿ ಬಂದು ಮಾರೆ ಸಿಗ್ನಲ್ ಕೊರಡು ಒಂಜ ಆ ಸ್ಟಾರ್ಟ್ ಅವಳು ಅವಳು ಒಂಜಿ ರೆಡ್ ಲ ಗ್ರೀನ್ ಮತ್ತೆ ಇಂದು ಯೆಲ್ಲೋ ಬಸ್ತಿಗೆ ಉಂಟು ಮೂರು ತೂರ ಅವಳು ಬರೇ ನೀನು ಮೂವ್ ಅಪ್ಪನ ಅಪ್ಪಣೆ ಮಾಡು ಅವು ಮೂವ್ ಅಪ್ಪನ ಅಪ್ಪಣೆ ಮಾಡು ಅವು ಎದುರು ಹೋಗುದಿಲ್ಲ ಸೇವಂತಿಯೇ ಸೇವಂತಿಯೇ ನನ್ನಾಸೆ ಅಲೆಯಲ್ಲಿ ಗಮ್ಮಂತಿಯೇ ಸೇವಂತಿಯೇ ಸೇವಂತಿಯೇ ನನ್ನಾಸೆ ಅಲೆಯಲ್ಲಿ ಗಮ್ಮಂತಿಯೇ ಮಲ್ಲಿಗೆಗಿಂತ ಗಂಧ ನೀನು ಶ್ರೀಗಂಧ ಸೌಗಂಧ ನೀನು ಜನ್ಮ ಜನ್ಮ ನನ್ನ ನೆಚ್ಚಿನ ಜನ್ಮ ಜನ್ಮದ ಕಲೆಗೆ ಬೆಲೆ ಕೊರು ಕಲೆಗೆ ಬೆಲೆ ಕೊರು ಗೊತ್ತಾದ ಮಡ್ರಾಸ್ ಮಾಡ್ಕೊಳತ್ತಿ ಹೆಂಗೆ ಸೇಮ್ ಹೇಗೆ ಈ ರೋಡಲ್ಲಿ ಅಂದ್ರೆ ಬ್ಯಾಲೆನ್ಸ್ ಮಾಡ್ಬೋದಲ್ಲ ಈಗ ಅಂದಾಜಿದ್ಯಾ ಟ್ಯೂನ್ ಅಂದಾಜಿದ್ಯಾ ವಾಸ್ಟಿಲ್ಲ ಈ ಬರಕ್ಕೆ ಡೌಟ್ ದಿನ ಟ್ಯೂನ್ ಅಂದಾಜಿದ್ಯಾ ಪದವನು ಇಲ್ಲಿ ಕಾಲ್ ಅಯ್ಯೋ ಟ್ಯೂನ್ ಅಂದಾಜಿಚ್ಚ ಯಾನ್ ದೇವರ ತಮಿಳು ಇಂತ ಯಾನ್ ತಮಿಳು ಮಾಡೋದು ನಡೆ ಪೋಯಿಡ ಅಜ್ಜಿ ಆಮೇಲೆ ಸಡನ್ಲಿ ಒಂದು ಪುಣ್ಯ ಆ ಎಂಕ್ ನಾನು ಮೂವತ್ತು ಕಲ್ತಿರಾ ಅಣ್ಣ ರಾಗ ತಾಗತ್ತಿಯ ಸಾಂಗ್ ಫುಲ್ ಬೈಬಡ ಅರ್ಥ ಇಜ್ಜಿ ಅಂಚತ್ತಂದ ಇಂಜ ಮ್ಯೂಸಿಕ್ ಜನ ಪಂತೆ ಪನ್ನಲಿ ಆಪಣ ಇಜ್ಜಿ ಐಕ ಆತೆ ಸ್ಟೆಪ್ ತುಲ ಈ ಮಲ್ಲಿಗೆ ಮಂಟಪವ ಓದಂದು ಹೋಗು ಓದರ ಸ್ಪೀಡ್ ಓದಲಿ ಅವೇ ಬಣ್ಣ ಅಂಚಾಪು ಓದರ ಸ್ಪೀಡ್ ಓದಲಿ ಅವೇ ಬಣ್ಣತ್ತ ಲಿರಿಕ್ಸ್ ಸಾಂಗ್ ಅವಳು ಬೀಟ್ ಕಲ್ತಿಗತ್ತ ಬಗ ಸಾಂಗ್ ಸಾಂಗ್ ಅಂದ ಅಂಚ ಸಾಲಲ್ಲಿ ಅಂಚ ಸಾಂಗ್ ಅಂಚ ವಾಸ್ಟಲ್ ಕಲ್ತನೆ ವಾಸ್ಟಲ್ ಕಲ್ತನೆ ವಾಸ್ಟಲ್ ಕಲ್ತನೆ ಅವಳು ಅಂಚ ಬಣ್ಣತ್ತೆ ಸಾಂಗ್ ಅವ ಅಂಚನೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬೋರ್ಡ್ ಅವ ಕಲ್ತಿಯಲ್ಲ ಅವು ರಿಚ್ಚಿಯ ಬೊಕ್ಕ ಇದು ನೆಕ್ಸ್ಟ್ ಲಿರಿಕ್ಸ್ ಅದ ಇಪ್ಪದ ಇಪ್ಪದ ಅಂದ ಇಪ್ಪೋ ಆ ಬೇನೆ ಮಾತಾಡ ಬೇನಲ್ಲ ನಾಟಕ ಇದು ಸೀಗೆ ಜನ ಮಾಡ ಅಂದ ಅರಿಪೋ ಅಂದ ಆಪುಲಜ್ಜಿ ಅಥವಾ ಅವೇಸ್ಟ್ ಆಪುಡು ಸಾಂಗ್ ಪಾರ್ಟ್ 2 ಪರ್ನ ಆತ್ಮಲ ಅಂಬರೀಷ್ ಆಕ್ಟ್ ಬಂದಿದೆ ನೇನು ಪರ್ನ ಕೊಡ್ಪುಣ ಅಂದ್ರೆ ಅಂಬರೀಷ್ ಆಕ್ಟಿಂಗ್ ಇತ್ತು ಅದ ಆತ್ಮಲ ಕುಡಿದ ಆತ್ಮಲ ಅಂಬರೀಷ್ ಆತ್ಮ ರೋಲ್ ಬಂದಿಗೆ ಪರ್ಪು ಹಿಡಿದಾಲ ಮೈನಸ್ ಈ ಬೆಸ್ಟ್ ಮ್ಯಾಚ್ ಇತ್ತಲೇ ಹಾ ಏಳು ಕಿಟ್ ಇಂಗ ಏಳು ವಿಕೆಟ್ ಹೋದನಾ ಬಸ್ ಏಳು ವಿಕೆಟ್ ಹೋಯ್ಬೇಕು ಪುಂಡಿ ದಾಲಿಜ್ಜ ಬಂದಿತ್ತು ನೆಡ್ಡೆ ಅಂಕೆಲೆಗೆ ಬಂದಿಯ ಪುಂಡಿ ಅವು ರಾಗ ತಾಳ ಮೇಲ ಆ ಟ್ಯೂನ್ ವೇಟ್ ಮಾಡ್ಬೋದು ನೆಕ್ಸ್ಟ್ ಹೋತಾನ ನೆಕ್ಸ್ಟ್ ಓಟ್ ವೇಟ್ ಮಾಡ್ಬೋದು ಒಂದು ಒಂದು ಆಪುಜಿ ನಾಟಕ ನಾಟಕ ಇಪ್ಪ ಎಲ್ಲ ಚೆನ್ನಾಗಿ ಸಾಂಗ್ ಬೇಕು ಅದು ಸೂಪರ್ ನಾಟಕ ಕತೆ ಇಟ್ಟುಂಡು ಕತೆ ಇದೇನಲ್ಲ ಕತೆ ಇಟ್ಟುಂಡು ಎಡ್ಡುಂಡು ಎಡ್ಡುಂಡು ಜೆಪಿ ತುಮಿನಾಡು ನಾಟಕ ಬದರೆ ಕತೆ ಇಟ್ಟುಂಡು ಕತೆ ಇಟ್ಟುಂಡು ಕತೆ ಇಟ್ಟುಂಡು ಕತೆ ನಾನಾ ಬರೆಯುವುದು ಕತೆ ನಾಟಕ ಇಜ್ಜ ನಾಟಕ ಹಾ ಉಂಡು ಏರ್ ಬನ್ನಿ ಯಾರ್ ಬನ್ನಿ ಏರ್ ಬನ್ನಿ ಯಾರ್ ಬನ್ನಿ ಏರ್ ಬನ್ನಿ ಯಾರ್ ಬನ್ನಿ ನಾಟಕ ಉಂಡು ಕತೆ ಏರ್ ಬನ್ನಿ ನಾಟಕ ಮಾರ ಉಂಡು ಫ್ಯಾನ್ ಅವು ತಿರುಗುನ ಫ್ಯಾನ್ ಪಂಡ ಫ್ಯಾನ್ ಪಂಡ ಒಂಜಿ ಅಭಿಮಾನಿ ಅಭಿಮಾನಿ ಅಭಿಮಾನಿಗಳು ಶುಕ್ರವಾರ ಕಾಟೇರ ಓಪನ್ ಕಾಟೇರ ಮುಪ್ಪ ಮುಪ್ಪ ಶನಿವಾರ ಪಪ್ಪ ಕಲರ್ ಕಲರ್ what ಕಲೇವಾ ಸಲಾರ್ ಮಾರೆ ಕಲರ್ ಹತ್ತಿ ಕಲರ್ ರಿಲೀಸ್ ಆಯ್ತು ಕಲರ್ ಸಲಾರ್ ನಾನು ಇತ್ತ ಅರ್ಥ ಅರ್ಥ ಸಾಂಗ್ ಈ ಮಕ್ಕ ಅದಕ್ಕೆ ನಿಕ್ಕ ಅಂದಾಜಿದ್ದ ಯಾನ್ ಹೆಸರು ಬಣ್ಣ ಅಂದಾಜಿ ಈ ಪಂಡ ಓಕೆ ಈ ಒರೇ ಪಂದ್ರ ಆ ಜನರ ಮಂಡಿ ಪನಿಯ ಪವನ್ ಈ ವಾನ್ ಪವನ್ ಏರ್ಲ ವನ್ ಪೂಜೆ ಸ್ವಾಮಿ ಅವು ಪಾಡ ಒಂಚೂರು ಪಾಡೋಡು ಪಾಂಡವ ಯಾವೇ ಬರ್ಪುಡು ಪಾಡೋಡು ಮರಳಿ ಬಂದರೆ ಅವಳು ಗೊತ್ತು ಅವಳು ಬರಲು ನನ್ನ ಸ್ವಪ್ನದಳು Last.